ರಂಜಿತನಲ್ಲಿ ಕಾಡ್ದ ನಡುಟು ಇರ್ನ ಅಜ್ಜಿಲ್ಲ ಪೊಪ್ಪನ ಅಜ್ಜಿಲ್ ರಂಜು ನಿವಾಸ. ಇಂದೇರು ಕೊರ್ನೆ ವಿತ್ ಫ್ಯಾಮಿಲಿ ದಾರ. ಓ ಐಕ್ಕೆ ನಾವು ಲೈಟ್ ಬರ್ದಿನ ಅಡೆ ಆ ರಂಜು ಬಜಾರಿ ಅತಿ ಇಂದೆ ಇಂದು ಇಂದು ಪೆರಂಗ ಈಗಿದ. ಲಕ್ಷಣ ಕಂಡರಿ ಪುಣಿ ಕಂಡರಿ ನಮಕ್ ಸ್ವಲ್ಪ ರೂಪಾಯಿ ಸಾಬೂನು ನಮ್ಮ ಅತ್ತತ್ತು. ಇಂದೇ ಪೆರಕ್ಕ ಇಂಡು ಮೊಲು ಯಾನ್ ಮದಪೆ. Hi guys, welcome back to my YouTube channel. ಯಾನಿತ್ತೆ ರಂಜಿತನೆಲ್ಲೆಡೆ ಪೋಂದಿಲ್ಲ ಬಾ ಸುಮಾರು ಫೇರ್ ಉಂಡು. ಇಂದೇರ್ನ ತೋಟ. ಹ್ಞೂ ಏರ್ನು ಇರ್ನ ಅಜ್ಜಿಲ್ಲ ಪೊಪ್ಪನ ಅಜ್ಜಿಲ್ ಧನ್ಯನ ಪೊಪ್ಪನ ಅಜ್ಜಿಲ್ ಬಲಿಪೊಡ್ಚಿ ಉಂತ್ಲಿ ಬಾ ಅಮ್ಮ. ಏರಿಗೆ ರಂಜಿತನೆಲ್ಲಡೆ ಏತು ದೂರ. ಅವೇರ್ನಿಲ್ಲ ಅಲ್ಲಿ ಸೋಜಿನಿ. ಮಿತ್ರಿ ರಂಜಿತನೆಲ್ಲಿ ಕಾಡ್ದ ನಡುಟು. ಓ ರೋಡು ಇಂದುವನ ನಿಂಚಿನಿ ಬಲ್ಲೆ ಚೂರಿ ಮಲ್ಲೂರನ್ನು ಕಾಡುವಿನ ನಡುವಿನಲ್ಲಿ ರಂಜಿನ ಮನೆ. ಈರೊಂಜಿ ಮಂಗು ಆ ರಂಜು ಬತ್ತನ ನೆಟ್ಟಿನ ನಡ್ದು ಮಾರ್ಪುನಿನ ಹೋಯ್ಟ್ ಅವೇ ಈ ಜಾಗ ನೆಟ್ಟಿನೇನಾ? ಅವೇ ಐಟೇನೆ ಅಂದು. ಯಾನೆ ಫಸ್ಟ್ ನೆಟ್ಟಿನೇನಾ? ಇಂದೇರ್ನ ರಂಜುನಗ್ಲೆ ತೋಟನ ಹಾಂ ಆ ತಾರ ಪಂತೀರ ಇಂದಿಪ್ಪು ಇಂದುವೇನ ಆಗ್ಲವ ಇಂದೇರ್ನ ತೋಟ ಆನಿಪುರ ಪಂತೀರ ನೆಟ್ಟಿನಿದೆ. ಆ ಮತ್ತೆ ರಂಜುನ ಮನೆ ಇಲ್ಲೇ ಇದೆ. ಏ ರಂಜು ನಾಯಿ ಚುಚ್ಚುಂಡ ಕುರು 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 ಇರ ಪಿಂಕ್ಯಾ. ನಾಯಿ ತುಚ್ಚುಂಡು. ಓ ಹಾಂ ತುಚ್ಚುಂಡು ನಾಯಿ. ದಾನೆ. ನೀರು ಬರಲಿ. ರಂಜು ನಿವಾಸ. ಯಾನ್ ಎಲ್ಲಿ ತೊಟ್ಟಿಲ್ಲಿ ಪುನಃ ಕಟ್ಟದ ನಿಲ್ಲು ಅಪ ಶುರು ಮಾಡ್ತೆ ಮೂಜು ವರ್ಷ ಮಟ್ಟ. ಪುದರ್ ಈರ್ನ ಎದೀತೀರ ಅದೇ ಆರ್ಲ ಬರ್ಪೇರು ಆರ ತಿಳ್ತಂದು ಎಲ್ಲಿ. ಆರ್ ಬೇಲೆ ಮಂತದ್ದು ಪೂರ ಒಂದು ಸುಸ್ತ. ಮೂಲು ಬತ್ತದ ಎಡ್ಡೆ ರ್ಯಾಂಕ್ ಪಡಪೇರಿಗೆ ಅಂದ್ರೆ. ಟ್ಯೂಷನ್. ಯಾನೆ. ಟ್ಯೂಷನ್. ಯಾನೆ ಅಲ್ಲಿಗೆ ಟೀಚರ್. ಅಂದ. ಟೀಚರ್ ಯಾನೆ ಪೂರ ಕಲ್ಪವೆ ಅಲ್ತೆ ಇತ್ತು ನೂದೆಟ್ಟು ನೂದು ದೆಪ್ಪರ ಬಾಕಿ. ಧರ್ಮಗೆ ನೂದಿಗೆ ನಾನು ರಡ್ಡು ದೆತ್ತು ಜರ್ನೇವು. ಮುನೆ ಫಟ ಎಡ್ಡೆ ದಿಕ್ಕಂಡಿ ಈ ರೀತಿ ನಡಲಾಗ ಬಾರಿ ಪಾಯರ್. ಅಂದು ಬಯೋಲಜಿ ಇಂದು ಇಂದ್ಯಾನ ಇಂದ್ಯಾನ ಅಕ್ಕ. ಅವ್ಯಾನ ಕಡೆ ತೂತೆ ಈರೇ ನಂಡದು. ಹಾಸ್ಟೆಲ್. ಏರ್ಲ ದೆಪ್ಪಂದಿನ ಫಟ ಯಾನ್ ದೆತ್ತೆ ಮೊನ್ನೆ ಐನಿ. ಹಾಸ್ಟೆಲ್. ಹಾಸ್ಟೆಲ್ ಉಲ್ಲೇರಾ? ಓ. ಒಂಜಿ ಒಂಜಿ. ಆ ರೀತಿ ಆತೆ ಮಲ್ಲೆ ಉಲ್ಲೇರಾ? ಎಂತ ಉದ್ದಾಗ್ತದೆ. ಓ ತುಂಬನೇ ನಾವು ಮಾತ್ರ ಇಪ್ಪುನೆ ನಮ್ಮ ಮೆಮೊರಿ ಬಂದು. ಸ್ಟ್ರೈಟ್ ಯಾರು ಮನ್ಪೆರ ದುಂಬುದ ಸಪುರ ಇತ್ತಲ್ಲ ತಪ್ಪು. ಅಂಚಲ್. ನಿನ್ನೆ ಏರಣ ಬಂತದೇರಾ? 37. ಈರು ಮನ್ಪುನ ಲಾಗ್ ಮುನ್. 37 ಕೆಜಿ ಇತ್ತು ನಾಲ್ ಒಂಜಿ ಆ ಐನ್ ಒಂಜಿ ವರ್ಷ, ಸಾರಿ, ಐನ್ ವರ್ಷ ಒಂಜಿ ವರ್ಷ 5 ಕೆಜಿ ಜಾಸ್ತಿ. ಒಂದು ಕತೆ ಅನ್ಪುಣ ಬೇಂಡ ಲಾಗ್ ಡೇ ಕದಿಂಚಿ. ಟ್ಯೂಷನ್ ಕೊಡೋ ಕತೆ ಅಂತ. ಐನ್ ಐನ್ 5 ಕೆಜಿ, 5 ಕೆಜಿ ಜಾಸ್ತಿ ಆತೆ. ಬೇಲೆ ಮಾಡ್ತು ಮಾತು ಪೊನ್ನುಲ್ಲ ಬೇಲೆ ಮಾಡ್ತು. ಕ್ಲಾಪ್ ಕ್ಲಾಪ್. ಚಪ್ಪ. ವಿಡಿಯೋ ದೆಪ್ಪುನಾಗ ವಿಡಿಯೋ ದೆಪ್ಪುನಾಗ ಬಲಿಪು ದಾನೆ ಸೋಕು ಬರಂದೆ. ಅಯ್ಯೋ. ಓಕ. ಲೈಕ್ ಮಾಡ್ಬೇನ್ ನಿಮ್ಮ ವಿಡಿಯೋದಲ್ಲ. ಓ ಐಕ್ಕೆ ನಾವು ಲೈಟ್ ಬರ್ದಿನ ಅಡೆ. ಅವ್ ಪಗೆಲ್ಡ್ ಪಂಡ ಇಂಚ ಗೊತ್ತುಂಡ ಅಂಚಿಡ್ದು ದೊಂಬು ಬುಡ್ಲದ ಅಪ್ಪ ಸೋಪ್ ಬರ್ಪುಂಡತೆ. ಬಯ್ಯಾನ ಸೋಕ್ ಬರ್ಪುಚಿ. ಕ್ಲೀನ್. ನಾಟಕ ಅಂತಂದು ಲೈಕ್ ಅವಲ್ ಬೋದು ಮಿಲ್ಕ್ ಇದಾಯ್ತು. ಯಾ ಯಾ. ಬೆಂದರ್ಸು ವಾಡು. ಬಯ್ಯಾನ ಬರ್ತದೆ. ಆಯ್ತಾ ಫ್ರೆಶ್ ಅಪ್ ಮಾಡು. ರಂಜು ಲಾಗ್ ಅನ್ಪುನ ಪ್ಲೇಸ್ ಇರ್ ಲಾಗ್ ಅನ್ಪುನ ಪ್ಲೇಸ್ ಉಂದು. ಬೇ ಅಡಿಗೆ ಅನ್ಮುಣ. ಇಂದೇರು ಕೊರ್ನೆ ವಿತ್ ಫ್ಯಾಮಿಲಿ ದಾರ ತೊಂದರೆಜ್ಜಿ ಬಾ ಒಂದು ಆ ರಂಜು ಬಜಾರಿ ಅತಿ. ನನ್ನ ಬ್ಲಾಗ್ ಏತ್ ದಿನ ಆಪುನೆ ಅಪ್ಲೋಡ್ ಆನಾಗ ಎಡಿಟಿಂಗ್ ಮನ್ಪೆರುಂಗೆ ಹೈ ಪೆತ್ತನ್ ಕೊನು ಪರ್ನ ಕೊನುಲ್ಲ ರೆಡ್ ತಿನು. ಏ ರಂಜು ದಾಲಜ್ಜಿ. ಬಾ ನಿಖಿಲ್ ಬಾಸೆ ಜನ್ನಕ್ಲ ಅಂಚ. ಇಂಕ್ಲ ಪೆರಂಗಾಯಿ ಪೆರಂಗಾಯಿ ಇಂದ ಪನ್ಪುಜ ಪೆರಂಗಲಕಾಯಿ ಇಂದ ಪನ್ಪ. ಅವತ್ತು ಇಂದು ಪೇರಂಗಾಯಿ ವನ್ಪು ನಿಂಕ್ಲು. ಪೇರಂಗಾಯಿ ಪೇರಲ ಪೇರಲ ನನ್ಪು. ಪೇರಲ. ಇಂದು ಪೇರಲ ದೈ ನಿಕ್ಲ ಪೇರಲ ನೆಕ್ ಉಂಟಿಂತು ನೆಕ್ ಎಂಚಿನ ಅನ್ಪು. ಐಕ್ ಇಂದು ಕಿನ್ನಿ ಕಿನ್ನಿ ಪೇರಲ. ಹಾ ಪೇರಲ ಅದೇ ಪೇರಲದ ಮರ ಅಂದೆ ಪನ್ನೋಡು. ಅಂಚ. ಜನನಿ ಜನ್ಮಭೂಮಿ ಬಾರಿ ಮಲ್ಲ ತೋಟ. ನೇ ಬೈದಾರತ ಬೆಂದೂರು ಸುವಾರ್ದೋಲೆ ಹಿಂಗೆ ಬಚ್ಚುನು ದಾಲ ತೀರ್ಜಿ ಬೇಲೆ ಅಂತ ಬೆಂದೂರು ಸುವಾರ್ದೋಲೆ ಎಂದು ಅದಯಾ. ಬರ್ಲಿ. ವಾ. ಕುಜಿಲು. ಅದ ಪೆರಂಗಯ್ಯ ಇಂದು ಪೇರಲ್ಲ ಅದೇ ಇಂದು ಪೇರಲ್ಲ. ಈರು ನಿನ್ನ ಪಲ್ಲಿ ಇಂದು ಪೇರಲ್ಲ ಅದೇ. ಅಲ್ಲ, ಬುಲೆಕ್ ಬುಲೆಕರ್. ಬೊಲೆ ಬೊಲೆ ಬೊಲೆಕರ್. ತೋಕೊಂಡು ಕಸಿಟ್ಟ ಎಂಕ್ಲ ಅಮ್ಮೇರು ಒಲ್ತ ಬಿತ್ತು ಕಾಣತ್ತದು. ಮುಂತೇನು ಕೊಯ್ಯೋಡ? ಹಂಡ್ರೆಡ್ ಕೊಯ್ಲಿ. ಒಂಜನಿಯ. ಬರ್ಪುಣಯ. ಟಾಪರ್ ಪೂಜಾ. ಡಬ್ಬ ಡಬ್ಬ ಕ್ಯಾಮರಾ ವಿಡಿಯೋ ಮಂತೊಂದುಲ್ಲೆ. ಸೂಪರ್ ಸೂಪರ್. ಬೇರ್ನ ಕ್ಯಾಮರಾಗೆ ಐದು ಎನ್ನ ಎನ್ನ ಮೊಬೈಲ್ದ ಕ್ಯಾಮರಾ ಸೋಕುನು. ಏ ಲತ್ತನೆ ಬರ ಕಂಡರಿ ಪುಣಿ ಕಂಡರಿ ಲತ್ತಾನೆ ಪೂರ ಕಂಡರಿ ಜೈಟ್ ರಡ್ಡೆ ಪುಣಿ ಲತ್ತಾನೆ ಇಂಗ್ಲಿ ಕಚ್ಪುಗ ಅವರು ನಿಗ್ಲು ಪೂರ ಬತ್ತನಕ್ಕೆ ಕೊನೆಯಾರ ನಿಂಚಿನ ಇಂಗ್ಲಿ ಯಾವಚ್ಚ. ಒಂದು ಮರ ಏತು ಲತ್ತಂಡೆ, ಸುಮಾರು ಲತ್ತಂಡೆ ಉಂಡು. ನಿಕ್ಲು ಬಣ್ಣ ಖಾಲಿ ಆಂಡ್ ಏಪ ಇತ್ತು. ಸುಮಾರು ಲತ್ತಂಡೆ ಉಂಡು. ಬೋರ್ಡ್ ಅಂಡ ಹಾಕಿ ರಂಜಿತ ಕೊರ್ಪೇರು ಮಾರಿಯರ. ಏತು ಕೆ ಜಿಗೆ? ಕೆ ಜಿಗೆ ಸಾರ ತುಂಚಿ. ಏರೆಗ್ಲ ಬರ್ಚಿ ಸಂತೇಡು 50 ರೂಪಾಯಿಗೆ ಮೂಜರೆ ಕೆ ಜಿ. ಐಯಜ್ಜಿ ಅಲ್ಪ. ಎಲ್ಪ. ಯಾವ? ಗೊತ್ತಿಜ್ಜ. ಎನ್ನ ಬ್ಲಾಗ್. ರಿಯಲಿ ಸಾರಿ. ಎನ್ನುವಂತೆ ಭೂತ ಕೋರಿ ಮರ್ರೆ ಪೊಲಿ. ಬಚ್ಚಂಗಾಯಿ. ಬಚ್ಚಂಗಾಯಿ ಬಿತ್ತಬಾರ್ದು. ಸಾಧಾರಣ ಬಚ್ಚಂಗಾಯಿ ಅದು ಮೂಲು ಜಾಗ ಇಜ್ಜಂದೆ ಯಾನ ಇನ್ಕೊನೊಂದು ಸಂತೆಡ್ ಮಾರ್ತೀನಿ 10 ರೂಪಾಯಿಗೆ ಅವಲ. ನನ್ನ ಕಾಮಿಡಿ. ಫೋಟೋ ಎಪ್ಪುನ ಎತ್ತೇನೆ. ನಾಯಿ ತುಚ್ಚುಂಡು ಯಾನ್ ಎಂಕೊ ಎಂಕೊಂಜಿ ಇಂಜಿನ ನಾಯಿನೊಂಜಿ ಸಾಂಕೊಡು ಎಲ್ಲ ಬಣ್ಣ ಬಿಡು ನಾಯಿ. ಅವಂಚನೆ ಉಡಿಯರಡೆ ಜನ ಇಲ್ಲದಲ್ಲ ಕಟ್ಟು ಬರ. ಏತಿಕಡೆ ರೋಡ್ ಉಂಜಿನ? ನೆಟೆ ಪೂರ ರೋಡೆ. ಕಡೆ ಅವಲೊಂಜಿ. ಅತ್ತೆ. ತಿರ್ತೋಯಿನು. ರೋಡ್ಡೆ ಪೋಪುನಿ ಬೊಕ ಇಟೆ ಪೋಪುನಿ ರೋಡ್ ಇಜ್ಜಿನ ನಿಂಜಿನ ಅನ್ಮನಿ. ಫ್ಲೈಟ್ ದೆಪ್ಪ ಅಂತಾರೆ. ಫ್ಲೈಟ್ ದೆಪ್ಪೊಡಿತ್ತೆ ಉಂತಾರ ಜಾಗ ಇಜ್ಜಿ ಜಿರ ದೆಪ್ಪು ಜನ. ನಮಕ್ ಸ್ವಲ್ಪ ರೂಪಾಯಿದ ಸಾಬೂನು ನಮ್ಮ ಹತ್ತತ್ತು 38 ರೂಪಾಯಿದ ಸಾಬೂನು ನಮ್ಮ ಸ್ವಲ್ಪ ರೂಪಾಯಿ ಕೊಡ್ದೆ ತೊಂದ್ರೆ ಮರಲ್ಲ ಅದ. ಅಂದು. ಪಾಸ್ ಮಾರ್ಕ್ 35 ದೆಪ್ಪುನು ಯಾವ ಸಮಾಪ್ತಿ. ಅತ್ತೆ ಬೆರಿ ಎತ್ತಿರನೇ ಕಾಪುನಿ ಎಕ್ಕಡ ದಿಂಚಿ. ಹೆಂಗೆ ಬರ್ಪಂತೆ ಟೈರ್ದು ಟೈರ್ದು ಬರ್ಪ. ತಂಬಿಲ ಪುರ ಉಂಡು. ಕೋರಿ ಪೂರ ಕಚ್ಪಂತೆ. ತಂಬಿಲ ಉಂಡು. ಇತ್ತೆ ಇತ್ತೆ ಕೋರಿ ಕೋರಿ ಸಜ್ಜನ್ ಪಿರೊಂಡಿಗೆ ಬಲೆ. ಗುಡ್ಡೆ ಪೋನ ಜಾಗ್ರತೆ ಅಲ್ಪ ಒಂದು. ಉಂದು ಉಂಡು. ಉಂಡು. ದಾದ ಮಾತುಂಡು. ಮಾತು. ಇತ್ತೆ ಇತ್ತೆ ಈರೆ ಬರಡ ತಿಕುಲೆ ಮುರ ಏ ರನ್ ಏ ಧನ್ಯ ಮುರಂದ ರಾನು ಮಂಡಲಿ ರಾನು ಮಂಡಲಿ. ಮೇಕಪ್ the. ಮೇಕಪ್ದ ಆರೆ ಬರೋಡತಿ. ಬೊಕ ಇಂಚಲ. ಬೆಗ್ಗಾರ ಆಯ್ತು ದಾಲೆಜ್ಜಿ ಬೆಗ್ಗಾರೆಜ್ಜಿ. ಧನ್ಯಾಂಡ ಬಾರಿ ಪ್ರೀತಿ. ಅಪ್ಪೋ ಪಿಂಕಿ ಪೊಕ್ಕುಲ. ಪಿಂಕಿ ಉಂಡಿರ್ನ ಇಂಬೇನಾ? ಪೋಕುಲ. ಪಿಂಕಿ. ಅಲ್ಲ ನೆರ್ರಿ ನೆರಂಡ ಬಲಿಪುನವು. ಅಂದ ಅಂಚೆನೆ ಈರ್ನ ಲಕ್ಕನೆ. ಏಯ್. ಹೌದದ ಕಾರ್ ಆಯ್ತಾ ಹುಷಾರಿಜ್ಜ ಇಂಚಿಂಚ ಬೆಂಡ್ ಬೆಂಡ್ ಇಂಚಿಂಚು. ಪುಡ್ತೀನಿ ಗೋಡ್. ಅವಿಗೆ ಕಾಯಿ ಕಾರ್ ಬೇನೆ ಅವು ಹಂಗೈಕಲ್ಲ ಅದಕ್ಕೆ ದುಡ್ಡು ಬರ್ಪ್ಲೇ ಅನ್ಬೋದು. ಹಾಂ. ಸರಿ ಬುಕ್ ಅವು ಪಿಂಕಿ ಐಲೆಪ್ಪಲೆ. ಎಲ್ಲೇ ಪುನಃ ರಂಜಿಲ್ ಅಂಚೆನೈತೆ ಸರಿ ಇತ್ತೀರ್ ಇತ್ತೆ ಚೂರು. ಇತ್ತೆ ವಿಡಿಯೋ ಅಂತದ್ದು ವಿಡಿಯೋ ಸ್ಟಾರ್ಟ್ ಆಯ್ತು. ಅಲ್ಲ ಅವು ನಡುತ್ತಂದು ಬರ್ತದೆ. ಕಂಡದ ಮತ್ತೆ ವಿಡಿಯೋ ಮಾಡ್ತಾರೆ ಯಾನ್ ಐತೆ ಫೋನ್ ಹೊರ ವಿಡಿಯೋ ಅಂತಾರೆ. ಹ್ಞೂ. ಏರನ ತೂಪು ನೀರು ಕುಂಡ್ಲೆಪ್ಪು ನಿನ್ನ ವಿಡಿಯೋ ಅರ್ಧ ಫ್ಲಾಪ್. ಫ್ಲಾಪ್. ಸೀದಾ ಉದ್ದ ಕೂರ್ ಹಂಗಲಕ. ಏತು ಪಾತಿರಿ? ಎಂಕ್ಲಾನೆ ತೋಟವು ಫೋನ್ ತೂವೊಂದು ಪೋಲಿ. ಹ್ಞೂ ಅವು ದೆತ್ತೇನು ವಿಡಿಯೋ ದೆತ್ತೆ. ಆಂಡ್ ಪೋದಂತೆ ಕೋರಿ ಕಚ್ಪು ಮೀನು ಮಲ್ಪೆರೆ ಸೇರ್ಲೆ. ಸರಿ ಬರ್ಪಾ ಬಾಯ್. ತಿನ್ಪುನ್ ಮಾತ್ರ. ಸರಿ ಬರ್ಪಾ ಬಾಯ್ ಬಾಯ್. ಪೋದಂತೆ ಕೋರಿ ಕಚ್ಪು ಪೂರ ಸೇರ್ಲೆ. ಆಂಟಿ ಬರ್ಪಾ ಬರ್ಪಾ. ಪೂರ ಸೇರ್ಲೆ ನಿಖಿಲ್ ಪೋದು ಜೆತೊನ್ನತ್ತು ಮನ್ಪಂದೆ ಆರು ನೀರು ಬತ್ತು. ಪಿಂಕಿ ಅದೆಂದು ಪಿಂಕಿ ಅದೇ. ಬೇರೆ ಒಂಜಿ ಏತು ಇರು ಬರ್ಪುಜಿ ಎಂಕು ರೋಡ್ ಗೊತ್ತು ನಿತ್ತ ಬರ್ತದೆ ಅದೇ. ಸಂಜೆ ಬಾಯ್ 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 ನನರ ವರ್ಕ ಬಾಯ್ ಬುಕ್ಕ ಬರ್ಪಾರತೆ ತಂಬಿಲಗ ಬಲೆ ಡ್ಯಾನ್ಸ್ ಬುರಂಡು. ಹಾ ಬೂತಾಗು ಬೂತಾಗು ತಂಬಿಲ. ಹ್ಞೂ ಅಗ್ಗೇಲಿ ಎಂಕ್ಲ ಅಂಚೆನೆ ಸೇಮ್ ಬರ್ಪಾ ಬಾಯ್ ಬಾಯ್ ಟೇಕ್ ಕೇರ್ ಬಾಯ್ ಬಾಯ್ ಬುಕ್ಕ ಬಲೆ ಹಾಂ. ಮಲ್ಲ ಬೆಲಕಾಯಿ ಇಂದು ರಂಜುಗೆ. ಇಂದೇ ಬೆಲಕಾಯಿ ಉಂಡು ಮೊಲು. ಯಾನ್ ದುಮ್ಮದಪ್ಪೆ. ಏ ಪರಂದಂಡಿ ಪರಂದಂಡು. ಇಂದು ರಂಜಿನಗಲ ತೋಟ ಇಂದು. ಗಾಡಿ ರೀಚ ಇಂದಿರು ಇಂಚಿದ ಗಾಡಿ ದೀತಿನಿ ಅಂಚಿತ್ತಿನದಿ.